ಅಮ್ಮ ಏಪಲದಂತೆ ಇರಿದ್ದಾರೆ ಕನ್ನಡ ಕಣ್ಣನೇ ಚತ್ತೊಂದುಂಡು ಕೆಲವು ಸಮಯದಂತೆ ತೂಂದುಲೆ ಒಂಜಿ ಕುಲ್ಯಾರ್ ನಾಡ ಅಲ್ಪರ್ದಿಲ್ಲ ಅಕ್ಕುಜಾರಿ ಅದನ್ನ ಮನಸ್ಸಿಗೆ ಬೇಜಾರಪ್ಪುಂಡು ಅಪ್ಪ ಕೇನೋಡು ನೆನ್ನೆ ಕೇನೋಡು ಸಂದರ್ಭದ ಕೇಜಿ ಇನ್ನು ಈರಾದಲ್ಲಿ ಎತ್ತಾರೆ ದಾಯಲೆತ್ತಾರೆ ದಾದವರಪ್ಪ ಏನಾಡ್ದು ಕಾಂತನ ಎನ್ನ ದುಃಖಗೂ ಬೇದದಾಲ ಕಾರಣತ್ತ ಮಗ ಇನ್ನ ಅಪ್ಪಾಜಿನ ಮರಣ ಕೀರ್ತನೆ ಬಜರಂಗಿ ಬಜರಂಗಿ ಈರ್ನ ಮುಂಡದ ಕುಂಕುಮಡಾಳಿ ಸೇನೆ ಬಜರಂಗಿ ಅಮ್ಮ ಆ ಬಜರಂಗಿನ ಒಟ್ಟಿಗೆ ಏತ್ ಮಲ್ಲ ಮನೆ ಒಡನೆ ಪಡಿ ತಾಯಿನ ಕಂಡು ಯಾರು ಪರಿಸ್ಥಿತಿ ನಮ್ಮ ನೀನಾದ ಯೋಚನೆ ಯೋಚನೆ ಮಲ್ಪುಗೆ ಯಾನು ಉಪ್ಪು ತಿಂದು ನಾತಿ ಇನ್ನು ಉಪ್ಪು ತಿಂದು ಇಪ್ಪಡಿ ಎಲ್ಲ ಬಂದ ಯೋಚನೆ ಮಲ್ಪಡುತ್ತದೆ ಏರಿ ತಗೊಳ್ಳವಾಡಿಗೆ ಎಲ್ಲ ಐಕ್ಯ ಬದ್ಧವಾಯ್ತೀನಿ ಮಾರ್ಯರ ಗಣದಿನ ತುಂದು ಮಂತ್ರವಾದಿ ಮಾವಲ್ಲ ಮಂತ್ರವಾದಿ ಈ ಬಣ್ಣತಾವು ಏನ ಅಮ್ಮೆರಿಯ ಈಯತ್ತು ಆರು ನಮಗೆ ಯಾನ ಆ ವಿದ್ಯೆನ ಕಲ್ತೇಚಿ ಪೆಟ್ಟಿಗೆ ಕಲಟು ಒಂಜಿ ಕಾಲು ಎಂಚಿನ ಪೆಟ್ಟು ಗೊತ್ತುಂಡ ಏಪ ಒಂಜಿ ಕಾಲು ದುಂಬು ಪೆಟ್ಟಿನ ಅರ್ಥ ಉಂಟದೆ ಮಾತ್ರ ಬಜರಂಗಿ ಕೇಂದೆ ಕೇಂದೆ ಕುದುರೆತ್ತಮ್ಮ ಯಾನ ಬಣ್ಣಗ ನಿನ್ನಾಕಲು ಕೆಲವು ಜನ ಬಂದ್ಬಿಡೇನು ಗೆಂಡೆ ಬಜರಂಗಿ ಬಾಯಿ ಜನ ಬಂದಿತ್ತೇರು ಕೆಲವು ಅವೇ ಎಲ್ಲೇ ಪಿತಾರ್ ಬನ್ನಿ ನಾನು ಸುರೂಕು ತೂವಡೊಂದು ಲೆಕ್ಕ ಮಾಡ್ದಿತ್ತೆ ಇನ್ನಿಯ ತುಪ್ಪನ ಯೋಗ ದಿಕ್ಕಂಡತ್ತೆ ಅವು ಬಜರಂಗಿ ಬಂದ ದಾತಂದನಿಕ್ಕೆಲ್ಲ ಪ್ರತ್ಯೇಕ ಬಣ್ಣನ ಅವಶ್ಯಕತೆ ಹೆಚ್ಚಿ ಬರ್ಜಿ ಶ್ರೀರಾಮನ ಮತ್ತೆ ಹನುಮಂತೆ ಗೊತ್ತುಂಡು ಆರಗಿಲ ಕುದರ ಬಜರಂಗಿ ಇಪ್ಪಡಿ ಆರ್ನ ಭಕ್ತ ಎಲ್ಲ ಬಜರಂಗಿ ಕುದರ್ದಿ ಒಂದೇ ಆರು ಬಜರಂಗಿ ಪಚರಂಗಿ ಒಂಜಿ ಚೂರು ತಾತು ತಕ್ಕಿದಾಗಲೇ ಅವನು ಪಚ್ಚರಂಗಿ ಬದುಕಲು ಬರ್ಬಳಕ್ಕೆ ಆಸೆ ಇತ್ತಲ್ಲ ಕಾರ್ ಗೊತ್ತಾಗ್ಬಿಡು ಎಲ್ಲ ಕಾರನೇ ಅನ್ಬಿಡು ಕೈಯಿಂದ ನಿನ್ನು ಉಂಟು ಆಲೋಚನೆ ಮಲ್ಪ ಕಾರ್ ಮಾಡಿದ್ದು ತೋಜೆ ತಂಚ ಸರಿ ಉಂಟ ರಡ್ಡಲ್ಲ ಅಂತ ಕಾರ್ ಬರ್ತದೆ ಜೀವನ ಆಲೋಚನೆ ಒಂತ ಸಮಯ ಬದುಕೋಲಿ ಇಜ್ಜಿಂದ ಪೆದಂಬು ಪಿನಿ ಮಾತ ಮಗ್ಗ ಎಂಚಿನ ಎಲ್ಲಿನದ
ನೆಕ್ಕದ ಕಲಟು ಮೋಸೋಡು ಕೆರ್ನ ಹೇಗೆ ನೆಕ್ಕದ ಮುನ್ನಿಂದ ಪೆಟ್ಟಿಗೆ ಏರು ಬೈದೇರಿ ಏರೇನು ಕೆರ್ತಾಯಿ ಕೆಲವು ಬೈದೇರಿ ಐಟುವರಿ ಏರಿಂದ ಬಂದ್ಪುಣ ಅಗತ್ಯ ಇದ್ದು ಎಂಕು ಗೊತ್ತುಂಡು ಏರಿ ಪಂಡು ಜಿನ್ನಲ ಎಂಕ ಅರ್ಥ ಆಡೀತ ಗುಣಶೇಖರ ನಮ್ಮೆರ ಬುದಾರಿ ಗುಣವತಿನ ಕಂಡನಿ ಈ ಮಗೆ ಏರ್ನ ಆಣ ಮಗೇನ ಅಲ್ಲ ಮಗೇನ ಪೆತ್ತಿನಾರ ಮೇರಿ ಪುಟ್ಟೈನಾರ ಮಗಂದೆ ಅತ್ತ ಆಯ್ತ ತಾನೆ ಬತ್ತಮ್ಮ ಬತ್ತನ ಹೇಳಕ್ಲತ್ತಿ ಎನ್ನ ಅಮ್ಮೇರನಿ ಕೆರ್ದಿ ಅನ್ಕಂಡ ಸಾಲಾಗೆ ತೊಂದ ಆ ಸಾಲನ್ನು ನೀನಾಡಿ ಕೆರ್ತಿ ಸಂದ ಹೊಡೆದು ಬೈದಿ ನಾನು ಅಲ್ಲ ನೆಕ್ಕೆ ಹೊಣಪಡೆ ನಿನ್ನ ಮೂರ್ಖತನ ಪಡ್ಬಂದೆ ನಿನ್ನ ಅಮ್ಮೆರನಿ ಕೆರ್ರ ಎಂಕು ಈ ಲೆಕ್ಕನಂದೆ ಕಡಲು ಮೀಂದಿನ ಎಂಕು ತೋಡು ಬತ್ತದ ಎಲ್ಲ ಮೀಂದಲ್ಲ ಒಂದು ಕೇಳಲೆಕ್ಕನೆ ಆಯ್ಜ ಪ್ರಾಯ ನಡೆದು ಕಾಪಿಜಮ್ಮ ಕಣಿದಂಟೆಲ್ಲ ಬಂಗ ಗೊತ್ತುಂಡ ಇಂದು ಪ್ರಾಯದ ನರಮ್ಮಣತ್ತಿ ಆಹಾ ಇದ್ದಯನ್ನ ಪೊರ್ಂಬಾಟದ ಪೊರ್ತು ಅಂದಪ್ಪ ಅಮ್ಮೆರಿ ಇಂಚಿಪ ವೆಚ್ಚ ವೆಚ್ಚ ಪೋಯಿನರು ಅನ್ನಂದಿ ಎನ್ನಮ್ಮ ಬಂತೇರಿ ಅವನು ಪುಟ್ಟೋಡ್ದು ಬಾರಿ ರಾವೊಂದಿತ್ತಾಗೆ ಬುಕ್ಕ ಯಾನೇತು ಮಲ್ಯಾನಗ ನಿಕ್ಕು ಪ್ರಾಯ ಆತದಿಂದ ಈ ಬಣ್ಣ ನೋಡೋಲ್ಲ ಎಲ್ಲ ಪ್ರಾಯದ ಲೆಕ್ಕ ಪಾಡ್ರ ಪೋರ್ಚಿ ಬೋಲ್ತಾಯಿನ ಕುಡಿಯಲ್ಲ ಕಪ್ಪು ಮಾಲ್ ತೊಂದರೆ ಬುಕ್ಕ ಪ್ರಾಯ ಏನು ಗೊತ್ತಾಗ ಮರಿ ಪರಬೇಂಡಲ ವಿಷ ಪರಬೇಪುಡ ಅಂದ ಅವು ಮರಿ ಅತ್ತ ನರಮಣಿ ಅತ್ತ ನರಮಾನೆಲ್ಲ ಸರ್ಪೆಣೆ ಇದು ಸರ್ಪೆಂದೆ ಎನ್ನಿದೆ ಎಂದ ವ್ಯವಹಾರ ಮಲ್ಪು ಸರಳ ಬಾಡೊಂದು ಬರ್ತದತ್ತ ಸರ ಪಾಡಿದ ಸರ್ಪೆಂದೆ ಬನ್ನಿ ತಪ್ಪು ಬಿನಿ ಮಲ್ತ ಮಗ ಯಾನ್ ಎಕ್ಕಡೆ ಬಲ್ಲ ಎಂದ ಇಂಚ ಮಂತ್ರ ಹಾಕದೆ ಈ ಎಂಕ ಪಾಠಗಳು ಬೇರೆ ಬತ್ತನ್ನ ನಿನ್ನ ಕರ್ಲು ದರ್ಪಣೆಗೆ